ಸಚಿನ್ ದಾದೆ ತೆಮ್ಮ ಇಕ್ಕೊಂಜಿ ಬೋದು ಡಾಕ್ಟರ್ ಅಲ್ಪ ಹೋದು ಟೆಸ್ಟ್ ಮಲ್ಪಾಯರ ಬುಜ ಡಾಕ್ಟರ್ ಅಡೆ ಹೋದು ಅವು ಒಂದು ಬಣ್ಣದ ಪೂರ ಟೆಸ್ಟ್ ಲಾಂಡಿಯ ಆನ್ಲ ತೆಮ್ಮಂತುಜ ಅಂದ ನೇ ಒಂಜಿ ಪೋಸ್ಟ್ ಮಾರ್ಟಮ್ ಒಂದೊಂಜಿ ಉಂಡತ ಅವೇನೊಂಜಿ ಮಲ್ಪ ತುಲೆ ಆಯ್ತ ಮಾರ್ರೆ ನಾನು ಒಂಜಿ ಐಟಿ ಉಂಟು ಐನು ಅಂತದಕ್ಕ ಒಯ್ತು ಸಾಕಾಂಡದ ಆಯ್ತು ಮನ್ಪುಣ ಅವನು ಮಂಡ ಖರ್ಚು ಮಂತ್ರ ಮಾರ ಜರ್ಕುಡು ಸ್ಟಾರ್ಟ್ ಆಪ್ನ ತೂಕ ಅಂತ ಬರ್ಪನ ಮಾತ ಮಾರ್ಲಿ ಮಾತ